bus. Shock attitude. Happy birthday, Chirita. Dance and cake cutting, gifts, ಮಸ್ತ್ ಖುಷಿ ಆಯ್ತು ಚಾಕ್ಲೇಟ್ ನಮ್ಮ ಪಾಂಡೇಶ್ವರ ನಂಚಿನ ಕ್ರಿಯೇಟಿವ್ ಸ್ಟುಡಿಯೋ ಅಲ್ಲಿ ಓಪನ್ ಆಗ್ತದೆ ಮುಲ್ಪ ಸೆಲೆಬ್ರೇಟ್ ಮಾಡ್ತೀನಿ ಫ್ರೆಂಡ್ ಡಿಸೈಡ್ ಮಾಡ್ತೀನಿ ಸೊ ನಿಕ್ಲಿಗ್ಲ ಇಂಚಿನ ಒಂಜಿ ಹ್ಯಾಪಿ ಅದು ಪಾರ್ಟಿ ಟೈಪ್ ನಿಕ್ಲಿಗೆ ಸೆಲೆಬ್ರೇಟ್ ಮಾಡ್ಕೊಂಡು ಬಂದಿತ್ತು ನಾ ಡೂ ವಿಸಿಟ್ ಹಿಯರ್. Shock attitude. Happy birthday, Chirita. Happy birthday to you. Happy birthday, happy birthday.
வதக்கிற ஓரத்தனால என்ன ஓரம் கட்டுற யாட காட்டியே உங்க வாட்டி வதக்கிற ஆனவில்லாட்டம் அந்த எட்டி பார்க்கிற ಇಲ್ಲೇ ಸ್ವರ್ಗ ಇಲ್ಲೇ ನರಕ ಬೇರೇನಿಲ್ಲ ಸುಳ್ಳು ಕೋಣಲ್ಲಿ ಬರ್ತಾರೆ ಮಂಡೆ ಸಮಯಕ್ಕೆ ಒಟ್ಟಾಚ್ ಪಾತಿರೋದು ಮತ್ತ ಸೊ ಗೈಸ್ ನಮ್ಮ ಬರ್ಡೇ ಸೆಲೆಬ್ರೇಷನ್ ಪಂಡ ಎಂದ ಬರ್ಡೇ ಸೆಲೆಬ್ರೇಷನ್ ಪಂಡಕ್ಕೆ ಬಂದಿತ್ತರ ಸಿನಿಮಾ ಬಂದಿದ್ದೇವೆ ಮಸ್ತ್ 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 ಖುಷಿ ಅಂಡ್ ಲಿಟ್ರಲಿ ಒಂದು ಸ್ಮಾಲ್ ಈವೆಂಟ್ ಲೈಕ್ ಪಾರ್ಟಿ ಈವೆಂಟ್ ಅಂಚನೆ ಮೆಹಂದಿ ಲಕ್ ಫೀಲ್ ಅನಿಂಕ್ ವಿತ್ ಡಾನ್ಸ್ ಕೇಕ್ ಕಟಿಂಗ್ ಬುಕ್ ಗಿಫ್ಟ್ಸ್ ಮತ್ತೆ ತಿಕ್ಕಿದ್ರೆ ಮಸ್ತ್ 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 ಖುಷಿ ಅಂತೀನಿ ಚಾಕ್ಲೇಟ್ ಸೊ ಸಿಯರತ ಸೆಲೆಬ್ರೇಷನ್ ಅವ್ರು ಸೆಲೆಬ್ರೇಷನ್ ಪಾರ್ಟಿ ಲಕ್ಕನೆ ಮಸ್ತ್ ಮಸ್ತ್ ಶೋಕ್ ಇತ್ತು ಖುಷಿ ಅಂಡ್ ಡ್ರೆಸ್ ತಿಕ್ಕೊಂಡು ಚಾಕ್ಲೇಟ್ ತಿಕ್ಕೊಂಡು ಮಸ್ತ್ ನೆಗಡೆ ಬಂಡೆ ನಿಂತಿಲ್ಲ ಮಸ್ತ್ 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 ಹ್ಯಾಪಿ ಬಚ್ಚಿನ ಗೈಸ್ ಆಲ್ಮೋಸ್ಟ್ ಮಸ್ತ್ ಬಚ್ಚಿಂಡು ನೀನು ಕಟ್ಟಿಲು ಬೋದಿತ್ತು ಅಲ್ಪ ಚೂರು ಮಂದ ಇಂಟ್ಲನ್ಸ್ ನಿಕ್ಕೂರು ಮದುವೆ ಬೋದಿತ್ತ ಅಯ್ಯಕ್ಕೆ ತೆಡೆ ಬರ್ತಾ ನನ್ನ ಮೊಲ್ಲ ಒಣಸಾತಿಸಿಗೆ ಸಸ್ನೆಲ್ಲ ಒಣಸಾತಿಸಿ ಎಂಟ್ಲ ಮಂಜಿ ಗಟ್ಟಿ ಉಂಡು ಕೇಕ್ ತಿಂದೇನ ಉಂಡು ಬಾಜುಲ ಉಂಡು ತೂಕ ಓಡಾಡಲ ಪೋಯಿ ನಮ್ಮ ಇಲ್ಲಿ ಬರ್ಡೇ ಸೆಲೆಬ್ರೇಷನ್ అయిన ಪ್ಲೇಸ್ ತೋರಿದ್ದಾರೆ ಮಸ್ತ್ ಶೋಕ್ ಇತ್ತಂತೆ ಅವು ನಮ್ಮ ಪಾಂಡೇಶ್ವರ ಇಪ್ಪುನಂಚಿನ ಕ್ರಿಯೇಟಿವ್ ಸ್ಟುಡಿಯೋ ಅಲ್ಲಿ ಓಪನ್ ಆಗ್ತದೆ ಮುಲ್ಪ ಸೆಲೆಬ್ರೇಟ್ ಮಾಡ್ತೀನಿ ಫ್ರೆಂಡ್ ಡಿಸೈಡ್ ಮಾಡ್ತೀನಿ ಸೊ ನಿಕ್ಲಿಗ್ಲ ಇಂಚಿನ ಒಂಜಿ ಹ್ಯಾಪಿ ಅದು ಪಾರ್ಟಿ ಟೈಪ್ ನಿಕ್ಲಿಗೆ ಸೆಲೆಬ್ರೇಟ್ ಮಾಡ್ಕೊಂಡು ಬಂದಿತ್ತು ನಾ ಡೂ ವಿಸಿಟ್ ಹಿಯರ್ ಸೊ ನಿಕ್ಲಿಗ್ಲ ಇಂಚಿನ ಸೆಲೆಬ್ರೇಟ್ ಮಾಡ್ಕೊಡು ನಂಬರ್ಸ್ ತಿಕ್ಕೊಂದಿಜ್ಜಿ ಡೀಟೇಲ್ಸ್ ಬೋರ್ಡು ಬಂದಿತ್ತು ನಾ ಡಿಸ್ಕ್ರಿಪ್ಷನ್ ಡೀಟೇಲ್ಸ್ ಕೊರ್ಪೆ ನಂಬರ್ ಪಾಡುವೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಎಸ್ ತಿಕ್ಕ ನಾನು ಇಲ್ಲದಲ್ಲ ಬಿಟಾಟ ಬಾಯ್